ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರ ನಮಸ್ಕಾರ. ಇನ್ನು ನಮ್ಮ ಅನ್ಪುಗ ದೊನ್ನೆ ಬಿರಿಯಾನಿ ನೆಕ್ ಬೋಡ್ತೀನಿ. ಇಂಗ್ರೀಡಿಯೆಂಟ್ಸ್: 1 kg ಚಿಕನ್, 1 kg ಬಾಸ್ಮತಿ ಅರಿ, 3 ಟೊಮೆಟೊ, 4 ಈರುಳ್ಳಿ, 1 ಕ್ಯಾಶು, 1 ದ್ರಾಕ್ಷೆ, ಬೊಕ್ಕೊಂಜಿ ಮಲ್ಲ ಶುಂಠಿ, ಬೊಕ್ಕೊಂಜಿ ಗಂಡೆ ಬೆಳ್ಳುಳ್ಳಿ. ಇದು ರೆಡಿ ಟು ಮಸಾಲ ಎಸ್ಸಾರ್ದಾಕಲ್ನ ತಿಕ್ಕುನು. 1 kg ದಿಕ್ಕು 2 ಸ್ಪೂನ್ ಪಾಡ್ನಾಂಡು ಮಲ್ಲ ಸ್ಪೂನ್ ದಿಟ್ಟು ಇತ್ತೆ ಮನ್ಪುನ ವಿಧಾನ. ಒಂಜಿ ಕುಕ್ಕರ್ ದಿಕ್ಕ ಬೊಕ್ಕೊಂತೆ ತುಪ್ಪ ಬಾರ್ದು ಇತ್ತೆ ಬೊಕ್ಕ ತಾರದೆನೆ ಮಾಡ್ಬೋದು. ಮತ್ತೆ ಕ್ಯಾಶೆ ಪಾಡ್ಗ, ಮತ್ತೆ ದ್ರಾಕ್ಷೆ ಪಾಡ್ಗ ಪೈ ಬಂತು ಬೆಂಚಿನ. ಇತ್ತೆ ನೀರುಳ್ಳಿ ಪಾಡ್ಗ ಒಂಜಿ ಬಿರಿಯಾನಿ ಎಡಿಯ ಅದು ಫ್ರೈ ಮಾಡ್ತದ. ಅದು ಬ್ರೌನ್ ಮಾಡೋದು. ಮತ್ತೆ ಟೊಮೆಟೊ ಮಾಡ್ದ ಅದು ಫ್ರೈ ಮಾಡ್ತದ. ಆಮೇಲೆ ಮತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಎಲ್ಲ ಕಾಡ್ದ ಸರಿ ಮಿಕ್ಸ್ ಮಾಡ್ತದೆ. ಮತ್ತೆ ಈ ಟೈಮ್ಲು ಚಿಕನ್ನ ಪಾಡ್ದ. ಅರ್ಧ ಸ್ಪೂನು ಮಂಜನ ಪುಡಿ ಪಾಡ್ದ. ಮಿಕ್ಸ್ ಮಾಡ್ತದೆ. ಮತ್ತೆ ಈ ಟೈಮ್ಲು ಅರಿ ಪಾಡ್ದು. ಮತ್ತೆ ಸರಿ ಮಿಕ್ಸ್ ಮಾಡ್ತದ. ಮತ್ತೊಂದು ಮುಕ್ಕಾಲು ತೂಕದಾದ ನೀರು ಪಾಡ್ಗ ನಮ್ಮ. ಮತ್ತೆ ಬಿರಿಯಾನಿದ ಇರೇನು ಪಾಡ್ಗ ನೆಕ್ ಅಂಚನೆ ಇನ್ನು ಮಸಾಲೆ ಎಲ್ಲ ಪಾಡ್ಗ ರೆಡಿ ಟು ಮಸಾಲ. ಅಂಚನೆ ಅಂತ ಕ್ಯಾಶ್ ಎಲ್ಲ ಪಾಡ್ಗ ಬೊಕ್ಕ ದ್ರಾಕ್ಷಿ ಎಲ್ಲ ಪಾಡ್ಗ. ಮತ್ತು ರುಚಿಗೆ ತಕ್ಕಾದ ಉಪ್ಪು. ಮತ್ತೆ ಮುಚ್ಚಳ ಮುಚ್ಚಿದಂಜಿ 20 ನಿಮಿಷ ಬೇಯಡು. ಇತ್ತೆ ನಮ್ಮ ಕೊಟ್ಟೆ ಕಟ್ಟನ ತಚ್ಪಾವೇನು ತಲೆ ಇಂಚೆ ಒಂಜಿ ಇಂಚೆ ಬಾಡಾಡು ನೀರೆ ಒಚ್ಚಿದು ಕ್ಲೀನ್ ಮಂದಿ ನೀರೆ ಇಂಚೆ ದೀದು ಏಮೇಟ್ ಬರ್ತು ಇಂಚೆ ಅನ್ಪುಡು ಒಂಜಿ ಏಮೇಟ್ ಒಂಜಿ ಸಿಂಕಿರಿ ಬಾಡೋದು ಇಂಚ. ಐದಕ್ಕ ಈ ಮೂಲೆಡೊಂಜಿ ಪಾಡೊಂಜಿ ಸಿಂಕಿರಿ.
ಇತ್ತೆ ತುಲೆ ಎಂದು ರೆಡಿ ಹಣ್ಣು ಮಂತಿನ ಬಿರಿಯಾನಿ ಪಾಡ್ನ ಕೊಟ್ಟೆ ಇತ್ತೆ ಮುಚ್ಚಳ ಮುಚ್ಚಿ ತೆಪ್ಪುಗ ಬೇಯ್ದನಿತ್ತೆ ಇತ್ತೆ ಸರ್ ಮಂಪುಗ ಇತ್ತೆ ತುಲೆ ರೆಡಿ ಆಂಡ್ ದೊನ್ನೆ ಬಿರಿಯಾನಿ ಮಸ್ತ್ ಟೇಸ್ಟ್ ಇರ್ಕೊಂಡು ನಿಕ್ಲವರ ಟ್ರೈ ಮನ್ಪಲೆ ಬಾರದಿರತ್ತೆ ಕಟ್ಟದ್ದು ಮಸ್ತ್ ಎಲ್ತಗ್ಲಡ್ಡೆ ಬಾರದಿರತ್ತ ಮಂತಲ ನಂಗೆ ಗೊತ್ತಿದೆ ನಿಂಗೆ ಒಂದು ಅಜ್ಜಿ ಇರ್ತೀರಿ ಮೇರ್ನ ಕುಟುಂಬದ ಆಕಂದು ಗೊತ್ತಿಂಕು ಜನ ಮಂದಿ ಟ್ರೈ ಮಾಡ್ತೀನಿ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಇಷ್ಟ ನನಗೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಮತ್ತು ಕಮೆಂಟ್ ಮನ್ಪ್ಲೆ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಇಷ್ಟ ನನಗೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದು ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.